ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತೆ ಕಿಚನ್ಡ್ ಒಂಜಿ ಸೇಮೆದ ಪಾಯಸ ಎಂಚ ಮನ್ಪುನು ತೂಕ ಏಪಲ ನಮ್ಮ ವರ್ಮಿಸಲಿ ಶಾವಿಗೆದ ಪಾಯಸ ಮನ್ಪುನ ದುಂಬೊಂಜಿ ವಿಡಿಯೋ ಪಾಡ್ದೆ. ಇದು ಬೇತಿನ ಶಾವಿಗೆ ಪತ್ತೊಂಬೈದೆ ನೆಟ್ಟು 1 ಲೀಟ್ರ್ ದಾತೆ ಅನ್ ಪೇರ್ದೆ ತೊಂದೆ ಆರೋಗ್ಯದೇ ತೊಂದೆ ನಿಕ್ಲು ಓವುಲ ಪೇರ್ದೆ ತೊನೊಲಿ 1 ಲೀಟ್ರ್ ಪೇರ್ ಗೀತೆ ಸೇಮೆ ಪಾಡೋಡು ಇಜ್ಜಿನ ಅರ್ಧ ಭಾಗ ಪಾಂಡ ಯಾವು ಒಂದು ಸಪೂರದ ಸೇಮೆ ಐಕ್ ಈತ್ ಡ್ರೈ ಫ್ರೂಟ್ಸ್ ಉನ್ನದೇ ತೊಂದೆ ಆ ಸೇಮೆದ ಪಾಯಸ ಮನ್ಪೊಡು ಐಕೊಂತೆ ಜಾಸ್ತಿ ಡ್ರೈ ಫ್ರೂಟ್ಸ್ ಪಾಡು ಅಪಗ ರುಚಿಯೇ ಶೋಕ್ ಆಪುಂಡು ಮಸ್ತ್ ಚೇಂಜ್ ಆಪುಂಡು. ಇತ್ತೆ ಮೂಲೊಂಜಿ 2 ಚಮಚದಾತ ನೆಯ್ಯಿ ಪಾಡುಂದೆ ನೆಯ್ಯಿ ಇಷ್ಟ ಐತೆ ನಾವು ಜಾಸ್ತಿನ ಪಾಡುನೊಲಿ ನೆಟ್ಟಿಯಾನು ಗೋಡಂಬಿನ ಒಂಚೂರು ಬಾದಾಮಿನ ಒಂಚೂರು ಪುಡಿ ಮಂತೊಂದೆ ಬೊಕ್ಕ ಗೋಡಂಬಿದಾಲ ಪುಡಿ ಮಲ್ತೊಂದುಜಿ ಬೊಕ್ಕ ಪಿಸ್ತೊನ್ ನಂಚನೆ ಪುಡಿ ಮಂತೊಂದುಜಿ ಇಂದುವೇನು ಫಸ್ಟ್ ನಮ್ಮ ಒಂಚೂರು ನೆಯ್ಟ್ ಪೊತ್ಪೊಡು ಆಪುಂಡು. ಏರಾಂಡಲ ನಮ್ಮ ಗೀತಾ ಕಿಚನ್ ಚಾನಲ್ ಹೊಸತ್ತು ಉಪ್ಪುನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಲ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತಾಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಕೊಂಡು ಇತ್ತೆಂದು ಏನು ಪೂರ ಒಂಚೂರು ಶೋಕ್ ಮಂತ್ ನಮ್ಮ ನೆಯ್ಟ್ ಪೊತ್ಪೊಡು ದ್ರಾಕ್ಷಿನ ಇತ್ತೆ ಪಾಡ್ದು ಇತ್ತೆ ಪಾಡಿ ಕೂಡಲೇ ಅವು ಪಕ್ಕ ಕಪ್ಪ ಹಾಪುಂಡು ಐಕ್ಕೋಸ್ಕರ ಬೊಕ್ಕ ಏರಾಂಡಲ ಹೊಸ ಅಡಿಗೆ ಮನ್ಪುನಕ್ಲು ಫಸ್ಟ್ ಈ ಮೆಥಡ್ ಹೊರ ಶಾವಿಗೆ ಪಾಯಸ ಮಂತೂಲೆ ಇಂಚ ಬತ್ತ ನಂಗೆ ಕಾಮೆಂಟ್ ಸೆಕ್ಷನ್ ತೆರಿಪಲೆ. ಇತ್ತೆ ಲಾಸ್ಟ್ಗೆ ಒಂಚೂರು ದ್ರಾಕ್ಷಿನ ಪಾಡ್ದು ಪೊತ್ಪುವೆ ಇತ್ತೆ ಒಂದು ದ್ರಾಕ್ಷಿ ಪೂರ ಶೋಕು ಪೊತ್ತುದು ಆಯ್ಬೊಕ್ಕ ಅಂದ್ರೆ ಒಂಚೂರು ಪ್ಲೇಟಿಗೆ ಸಪ್ರೇಟ್ ಆದಂಗೆ ತೆತ್ತಿಪೆ. ಈ ವಿಡಿಯೋದಾಲ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಐನತ್ತು ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪ್ಲೆ. ಇತ್ತೆ ಅವೇ ಒಂದು ದಿನ ನೇಟ್ಯಾನು ಆ ಪಕೆಟ್ದ ಅರ್ಧದಾತು ಸೇಮೆನ್ ಪಾಡ್ದು ಪೊತ್ಪುವೆ ನಿಕ್ಲೆಗ್ಲ ಓಲಾಂಡಲ ಈ ನಮ್ನದ ಸೇಮೆ ತಿಕ್ಕನಂಡ ಅವರ ಪಾಯಸ ಮಂತೂಲು ಈ ಮೆತ್ತಡ್ ಇಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಲೆ. ಇತ್ತೆ ಮುನ್ನ ನಮ್ಮ 1 ಲೀಟರ್ ಪೇರ್ದೆ ತೊಂದೆ ಈತು ಪೊತ್ತಿನ ಯಾವ ಮಸ್ತ್ ತಲ ಪೊತ್ಪುನ ಬುರ್ಚಿ ಈ 1 ಲೀಟರ್ ಪೇರ್ಗೆ ಆನೊಂಜಿ 2 ಲೋಟ ನೀರು ಕೂಟುದೆ ಬರೀ 1 ಲೀಟರ್ ಪೇರ್ ಮಾತ್ರ ಅತ್ತು ಐಕೊಂಜಿ 2 ಕೇಸರಿ ದಲ ಪಾಡ್ದಿದೆ ಅಪ್ಪನ ಒಂಚೂರು ಕಲರ್ ಚೇಂಜ್ ಆಡುಂದು ನಿಕ್ಲಿಗೆ ಆಪ್ಷನಲ್ ಬೋಡನ ಮಂಜಲ್ ದೊಡಿ ಕೇಸರಿ ಇಜ್ಜಿಂದ ಮಂಜಲ್ದ ಪೊಡಿಲ ಪಾಡೋನಲ್ಲ ಒಂಚೂರು ಕಲರ್ ಚೇಂಜ್ ಆಡುಂದು ಒಕ್ಕ ನಿಕ್ಲಿಗೆ ಒಂಜಿ ಪೇರ್ ಕೊದಿ ಬತ್ತಿ ಬೊಕ್ಕ ಸಕ್ಕರೆ ಏತು ಬೋಡು ಚೀಪೆ ತೂತ್ ಪಾಡ್ಲಿ ಆನೊಂಜಿ 10-12 ಚಮಚ ಪಾಡ್ದೆ. ಇತ್ತೆ ಸಕ್ಕರೆ ಪಾಡ್ದಾಯ್ ಬೊಕ್ಕ ನಮ್ಮ ಪೊತ್ತು ದೀತಿನ ಸೇಮೆನ್ನ ನೆಕ್ ಪಾಡೋಡು ಸೇಮೆ ಪಾಡ್ದು ಒಂದು ಒಂಜಿ ಕೊದಿ ಬರೋಡು ಪೇರು ಬೊಕ್ಕ ಸೇಮೆ ಮಸ್ತ್ ಪೊರ್ತು ದೆತೊನುಜಿಂದು ಬೆಯ್ಯರೆ ದಾಯಪಂಡ ಪೇರ್ಗೆ ಬೂರಿ ಕೂಡ್ಲೆಂದು ಮೆತ್ತಗಾದು ಬಿಡ್ಕೊಂಡು ಸೇಮೆ. ಇತ್ತೆ ನಿಕ್ಲಿಗೆ ಸೇಮೆ ಪಾಡಿ ಬೊಕ್ಕ ಚೀಪೆ ಅವೆಲ್ಲ ಕಮ್ಮಿ ಅಂಡ ಒಂಚೂರು ಸಕ್ಕರೆ ಪಾಡೋನಲ್ಲಿ ಸಾಮಾನ್ಯವಾದ ಸೇಮೆದ ಪಾಯಸ ಎಲ್ಲೇ ಜೋಕ್ಲೇರ್ದು ಮಲ್ಲಕ್ಲು ಮಟ್ಟ ಇಷ್ಟಪಡ್ಪೇರು. ನಾನು ಆಟಿ ಕರಿತು ಸೋನ ಬತ್ತಿ ಬೊಕ್ಕ ಎಡ್ಡೆ ದಿನ ಬರ್ಪುಂಡ ಇಕ್ಕೊಂಜಿ ಸೇಮೆದ ಪಾಯಸನು ಈ ಮೆಥಡ್ ಅವರ ಮಂತ್ ತೋಜಗ ಅನ್ನಕ್ಲೆ ತೋಜ ಒಂದುಲ್ಲೆ. ಇಂಚ ತಿರ್ಗದವರ ಕೊತ್ತೆ ಎರಡ ಒಂದು ಪಾಯಸಲ ಒಂತೆ ಚೌಲೆ ಬೊಕ ಕ್ರೀಮಿ ಟೆಕ್ಸ್ಚರ್ ಬರ್ಪುಂಡು ಇತ್ತೆ ಕುದ್ದಿ ಒಂತಿ ಲೆಕ್ಕನೆ ಆ್ಯಂಡ್ ಡ್ರೈ ಫ್ರೂಟ್ಸ್ ನೆಕ್ ಪಾಡೊಂದುಲ್ಲೆ ಇತ್ತೆ ಒಂಜಿ ಕೊದ್ದಿ ಬತ್ತಂಡೆ ಅವು ಮಸ್ತ್ ದಲ ಕೊದ್ದಿ ಪೋಡೊಂದು ಇಜ್ಜಿಂದೇನು ಏರು ಬೋಡಂಡಲ ಮನ್ಪೊಲಿ ಶಾವಿಗೆ ಪಾಯಸ ತೂಯೆರತ್ತ ಈ ತಂಡೆ ಅವು. ಈ ವಿಡಿಯೋನು ನಿಕ್ಲು ತೂಯ್ನೆಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಗಳು.